ಸೊಲ್ಮೆಲು ನಮ್ಮ ಕುಡ್ಲಾತಲು ವಾರ್ತೆಲು ಯಾನ ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ. ರಾಜ್ಯ ವಿಧಾನಸಭಾ ಓಟುಗೂ ಸಂಬಂಧ ಕಾಂಗ್ರೆಸ್ ಪಕ್ಷ ಓಟುಗೊಂತು ನಕಲಿನ ರಡ್ಡನೇ ಪಟ್ಟಿನ ಗೊತ್ತು ಮಲ್ತದಂಡು ಕರಾವಳಿದ ಒಡಿಪು ಸೇರ್ದು 42 ಕ್ಷೇತ್ರಗಳಿಗೆ ಅಭ್ಯರ್ಥಿಲಿನ ಅಜತದಂಡು. ಒಡಿಪು ಕ್ಷೇತ್ರದ ಉದ್ಯಮಿ ಮೊಗವೀರ ಸಮಾಜದ ನಾಯಕಿ ಪ್ರಸಾದ್ ರಾಜ್ ಕಾಂಚೊಂಡ್ರೆಗ್ ಸೀಟು ಕೊಡ್ತಂಡು. ರಾಜ್ಯ ವಿಧಾನಸಭಾ ಓಟುಗೂ ಸಂಬಂಧ ಕಾಂಗ್ರೆಸ್ ಪಕ್ಷ ಓಟುಗೊಂತು ನಕಲಿನ ರಡ್ಡನೆಯ ಪಟ್ಟಿನ ಗೊತ್ತು ಮಲ್ತದಂಡು ಕರಾವಳಿದ ಒಡಿಪು ಸೇರಿದ 42 ಕ್ಷೇತ್ರಗಳಿಗೂ ಅಭ್ಯರ್ಥಿಲಿನ ಅಜತದಂಡು. ಒಡಿಪು ಕ್ಷೇತ್ರದ ಉದ್ಯಮಿ ಪ್ರಸಾದ್ ರಾಜ್ ಕಾಂಚೊಂಡ್ರೆಗ್ ಸೀಟು ಕೊಡ್ತಂಡು. ಒಡಿಪು ಕ್ಷೇತ್ರದ ಕಾಂಗ್ರೆಸ್ ಪಕ್ಷ ಪಿರ ಮೊಗವೀರ ಸಮುದಾಯಕ್ಕೂ ಮಣೆ ಪಾಡ್ದಂಡು. ದುಂಬುದ ಓಟುಡು ಮೊಗವೀರ ಅಭ್ಯರ್ಥಿ ಪ್ರಮೋದ್ ಮಧ್ವರಾಜ್ರೆಗ್ ಕಾಂಗ್ರೆಸ್ ಪಕ್ಷ ಸೀಟು ಕೊರ್ದಿತ್ತದು ಅರೆನ ರಘುಪತಿ ಭಟ್ರ ಸೋಪಾದಿತ್ತರು. ಪ್ರಸಾದ್ ರಾಜ್ ಕಾಂಚನ್ ಕೆಪಿಸಿಸಿ ಗುರುಕಾರ್ಯರು ಡಿಕೆ ಶಿವಕುಮಾರನ ಮುಟ್ಟದಾರ ಆದಿತ್ತದು ಬೇಲಿಡು ಉದ್ಯಮಿ ಆದುಲ್ಲೇರು. ಕಾಂಗ್ರೆಸ್ ಪಕ್ಷ ಸುರೂತ ಪಟ್ಟಿಡು 124 ಜನ ಅಭ್ಯರ್ಥಿಲೇನು ಅಜತ್ತದೀತಂಡು. ಇತ್ತೆ ರಡ್ಡನೇ ಪಟ್ಟಿಡು 42 ಕ್ಷೇತ್ರಗಳಿಗೆ ಜನ ದೇದಿತ್ತಂಡು. 58 ಸೀಟಿಲೆಗೆ ಅಭ್ಯರ್ಥಿಗಳು ಏರಿಂದ ನಿಘಂಟಾತಜಿ ಕುಡ್ಲ ದಕ್ಷಿಣ ಕನ್ನಡ ಉತ್ತರ ಬೊಕ್ಕ ಪುತ್ತೂರು ಕ್ಷೇತ್ರಗಳಿಗೆ ಅಭ್ಯರ್ಥಿಗಳು ನನಲ ಏರಿಂದ ಆತಜಿ ತನಕ ಕಾಂಗ್ರೆಸ್ ಟಿಕೆಟ್ ತಿಕ್ಕನ ಬಗೆಟ್ ಪ್ರಸಾದ್ ರಾಜ್ ಕಾಂಚನ್ ಸುದ್ದಿ ಕೂಟೋಡು ಪಾತಿರ್ದು ಕಾಂಗ್ರೆಸ್ ಪಕ್ಷನು ಅಧಿಕಾರಗೂ ಕನಪುನವು ಎಂಗ್ಲೆನ ಮುಖ್ಯ ಉದ್ದೇಶ ಆದುಂಡು. ಏರೆಗ್ಲಾ ಟಿಕೆಟ್ ಕೊರ್ಲೆ ಅಂಡ ಒರಿಯಾಗ ಮಾತ್ರ ಕೊರ್ಲೆಂದು ಕೇಳ್ತಿತ್ತ. ಇತ್ತ ಎಂಕ ಸೀಟು ಕೊರ್ಪದೇರು ಖುಷಿ ಆತನೆಂದು ಪಂಡೇರು. ಕುಡ್ಲ ದಕ್ಷಿಣ ಕ್ಷೇತ್ರಡು ದುಂಬುದ ಶಾಸಕರು ಚೇರ್ ಲೋಬೋಬೊಕ್ಕ ವಕೀಲರು ಆರ್ ಪದ್ಮರಾಜ್ ನಡುಟು ಸೀಟ್ ಏರಿಗೆಂದು ಪಂತೊಡುಂಡು. ಉತ್ತರ ಕ್ಷೇತ್ರ ಸುರತ್ಕಂಡು ದುಂಬುದ ಶಾಸಕರು ಮೊಯ್ದೀನ್ ಬಾವಾ ಬೊಕ್ಕ ಇನಾಯತ್ ಅಲಿ ನಡುಟು ಟಿಕೆಟ್ಗಾದ ಪಂತ ಸಾಗದಂಡು. ಪದ್ಮರಾಜ್ ಬೊಕ್ಕ ಇನಾಯತ್ ಅಲಿ ಡಿಲ್ಲಿ ಸೇರಿದರು. ತೀರ್ಥಹಳ್ಳಿ ಕ್ಷೇತ್ರಡು ದುಂಬುದ ಮಂತ್ರಿ ಕಿಮ್ಮನೆ ರತ್ನಾಕರ್ಗೆ ಸೀಟು ಕೊಡ್ತೇರು. ರಡ್ ಚಕ್ರದ ಗಾಡಿಡ್ದು ಪೊಂಜವರ್ತಿ ಬೋರ್ತು ತೀರ್ನ ಸಂಗತಿ ಕಟೀಲು ಕೈತಲ್ದ ಕಲ್ಲ ಕುಮೇರಡು ನಡೆತದಂಡು. ತೀರ್ನ ಪೊಂಚೇನ ಕಾರ್ಲಾ ಈದು ಗ್ರಾಮದ ಮಮತಾ ಶೆಟ್ಟಿ ಎಂದು ಗುರ್ತು ಮಲ್ತದಂಡು. ಅರೆಗೆ 35 ವರ್ಷ ಪ್ರಾಯ ಆದಿತ್ತಂಡು. ರಡ್ಡು ಚಕ್ರದ ಗಾಡಿಡ್ದು ಪೊಂಚವರ್ತಿ ಬೋರ್ದು ತೀರ್ನ ಸಂಗತಿ ಕಟೀಲ್ ಕೈತಲ್ದ ಕಲ್ಲ ಕುಮೇರಡು ನಡೆತದಂಡು. ತೀರ್ನ ಪೊಂಚೋನು ಕಾರ್ಲಾ ಈದು ಗ್ರಾಮದ ಮಮತಾ ಶೆಟ್ಟಿ ಎಂದು ಗುರ್ತು ಮಲ್ತದಂಡು. ಅರೆಗೆ 35 ವರ್ಷ ಪ್ರಾಯ ಆದಿತ್ತಂಡು. ಕಾರ್ಲಡ್ದು ಕಟೀಲಿಗೆ ಕಂಡನೇನ ರಡ್ಡು ಚಕ್ರದ ಗಾಡಿಡು ಪುಲ್ಯ ಕಾಡೆ ಬರಂದು ಪುನಗ ಕಲ್ಲ ಕುಮೇರ್ ಕೈತಲು ಹಂಸು ಗೊತ್ತಾವಂದೆ ಉಂಜೇನ ಮನೆ ರಭಸುಡು ಕಾಡಿಪೋತುಂಡು. ಅಪಗ ಮಮತಾ ಶೆಟ್ಟಿ ಬೋರ್ತೆರು. ಅಪಗನೆ ಕೈತಲ್ದ ಆಸ್ಪತ್ರೆಗೆ ಕೊನುಂಡಲ ಬಚಾವ್ ಮಲ್ಪರೆ ಸಾಧ್ಯ ಆತಿಜೆ. ಗಾಡಿಡ್ದು ಬೋರ್ದು ತೀರ್ನ ಮಮತಾ ಶೆಟ್ಟಿ ಅಂಗನವಾಡಿ ಕಾರ್ಯಕರ್ತೆದಿಂದ ತೆರೆದು ಬೈತಂಡು. ಈ ಬಗೆಟ್ ಬಜಪೆ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ತಂಡು. ಬರ್ಪುನ ವಿಧಾನಸಭಾ ಓಟದ ಕಾರ್ಯೊಳಗಾದ ಮಲ್ತದ್ನ ಬೇತೆ ಬೇತೆ ಸಮಿತಿಲಿನ ನೋಡಲ್ ಅಧಿಕಾರಿಲಿನ ಸಭೆನು ಬುಧಾರ ಕುಡ್ಲದ ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ಅಟ್ಟನೆ ಮಲ್ತದಿತ್ತೇರು. ಓಟದ ಅಧಿಕಾರಿಲ ಆದುಪುರ ಜಿಲ್ಲಾಧಿಕಾರಿ ರವಿಕುಮಾರ್ ಎಂಆರ್ ಗುರುಕಾರ್ಮೆ ವಹಿಸಿದು ಸಭೆಟ್ಟು ನಿರ್ದೇಶನ ಕೊರಿಯರು. ಬರ್ಪುನ ವಿಧಾನಸಭಾ ಓಟದ ಕಾರ್ಯೊಳಗಾದ ಮಲ್ದನ ಚಿತ್ತನ ಬೇತೆ ಬೇತೆ ಸಮಿತಿಲಿನ ನೋಡಲ್ ಅಧಿಕಾರಿಲಿನ ಸಭೆನು ಬುಧಾರ ಕುಡ್ಲದ ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ಅಟ್ಟನೆ ಮಲ್ತದಿತ್ತೇರು. ಓಟದ ಅಧಿಕಾರಿಲ ಆದುಪುನ ಜಿಲ್ಲಾಧಿಕಾರಿ ರವಿಕುಮಾರ್ ಎಂಆರ್ ಗುರುಕಾರ್ಮೆ ವಹಿಸಿದ ಸಭೆಟ್ಟು ನಿರ್ದೇಶನ ಕೊರಿಯರು. ಈ ಅಧಿಕಾರಿಲು ಕರ್ತವ್ಯ ಬೊಕ್ಕ ತನಕಲು ವಹಿಸಾಡಾಯ್ನ ಪಾಲದ ಬಗೆಟ್ ಪೊರ್ಲುಡು ತೆರೆದುಪ್ಪಡು. ಓಟುಗೂ ನಾಮಪತ್ರ ಕೊರ್ಪನ ಸುರುವಾನಗ ಸಾಮಾಜಿಕ ಮಾಧ್ಯಮಲಿಡ್ಲ ಪ್ರಚಾರ ಕಾರ್ಯಲು ಬಿರ್ಸಾಪುಂಡು. ಈ ಸಂಬಂಧ ಈ ಅಧಿಕಾರಿಲು ದುಂಬತ್ತ ಜಾಗ್ರತೆ ವಹಿಸಿದ ಕೆಲಸ ಕಾರ್ಯದ ಅಟ್ಟನೆನು ಇತ್ತನೆ ಮಲ್ತನುಡು. ಸಿವಿಜಿಲ್ ಸುವಿಧಾ ಸೇರ್ನಂಚ ಕೂಡ್ಲೆ ದೆತನೊಡಾಯನ ಕ್ರಮಕ್ಲಿನ ಬಗೆಟ್ ಜಾಗ್ರತೆ ವಹಿಸೋಡು. ಒವೇ ದೂರು ಪಾಡಿ ಬೆರೆಕ್ ಐಕ್ ಉತ್ತರ ಕೊರಿಯರ ತಯಾರಿದಿಪ್ಪುಡು. ಕುಡ್ಲಡು ವಾಯು ಬೊಕ್ಕ ಜಲಮಾರ್ಗ ಇತ್ತು ನಡೆದ ಅವರ ಪಿದಾಯಿಡ್ದು ಬರ್ಪುನ ವಸ್ತುಲಿನ ಮಿತ್ತು ಭಾರಿ ಜಾಗ್ರತೆ ಒಪ್ಪೊಡುದು ಜಿಲ್ಲಾಧಿಕಾರಿ ರವಿಕುಮಾರ್ ಎಂಆರ್ ತಿರುಪಾಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯ ತುವರ್ಣ ಅಧಿಕಾರಿ ಡಾಕ್ಟರ್ ಕುಮಾರ್, ಕಾನೂನು ಬೊಕ್ಕ ಎಡ್ಡ ವ್ಯವಸ್ಥೆ ತುವರ್ಣ ವಿಭಾಗದ ಎಸಿಪಿ ಅಂಶುಕುಮಾರ್, ಜಿಲ್ಲಾ ಎಸ್ಪಿ ವಿಕ್ರಮ್ ಅಮಟೆ, ಕುಡ್ಲ ಮಹಾನಗರ ಪಾಲಿಕೆ ಕಮಿಷನರ್ ಚೆನ್ನಬಸಪ್ಪ, ಅಪರ ಜಿಲ್ಲಾಧಿಕಾರಿ ಕೃಷ್ಣಮೂರ್ತಿ ಬೇತೆ ಬೇತೆ ಸಮಿತಿಲಿನ ನೋಡಲ್ ಅಧಿಕಾರಿಗಳು ಸಭೆಟ್ಟಿದ್ದರು. ಮೂಲ್ಕಿ ಸೀಮೆ ಒರ್ಮ ಮಾಗಣೆದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಜಾತ್ರೆಗೆ ಕೊಡಿ ಏರ್ತಂಡು. ಶ್ರೀ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಸಸಿ ಬೆತ್ತದ ಭಗವತಿಯರನ ಭೇಟಿ ಈ ಪುರ್ತುಡು ನಡೆತಂಡು. ಮುಲ್ಕಿಸಿಮೆ ಒರ್ಮ ಮಾಗಣಿದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಜಾತ್ರೆಗೆ ಕೊಡಿಯೇರ್ತದೆ. ಗೋಪಾಲಕೃಷ್ಣ ತಂತ್ರಿ ಬೊಕ್ಕ ಪೂಜೆ ಮಲ್ಪನ ಶ್ರೀಪತಿ ಉಪಾಧ್ಯಾಯ ನರಸಿಂಹ ಭಟ್ ದುಂಬಾಳ್ತಿರು ಪ್ರಾರ್ಥನೆ ನಡಪಾದು ದೇವರನ ಬಲಿ ನಡಪಾದು ಜಾತ್ರೆದ ಕೊಡಿಯರಾಯರು. ಶ್ರೀ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಸಸಿ ಬಿತ್ತದ ಭಗವತಿಯರನ ಭೇಟಿ ಈ ಪೊರ್ತುಡು ನಡೆತಂಡು. ದೇವಸ್ಥಾನದ ಆನುವಂಶಿಕ ಮುಕ್ತೇಸರರು ದುಗ್ಗಣ್ಣ ಸಾವಂತ ಅರಸರು, ಆಡಳಿತ ಮುಕ್ತೇಸರರು ಮನೋಹರ ಶೆಟ್ಟಿ, ವಾದಿರಾಜ ಉಪಾಧ್ಯಾಯ ಕೊಲೆಕಾಡಿ, ಗೋಪಾಲಕೃಷ್ಣ ಭಟ್, ಡಾಕ್ಟರ್ ಹರೀಶ್ ಚಂದ್ರ ಪಿ ಸಾಲ್ಯನ್ ಮುಲ್ಕಿ, ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಅತುಲ್ ಕೊಡ್ವಾ, ನಾಗೇಶ್ ಬಪ್ಪನಾಡ್, ಎಎಸ್ಐ ಚಂದ್ರಶೇಖರ್ ಪಾಲ್ಗೊಂಡರು.
ಕುಕ್ಕೆ ಸುಬ್ರಹ್ಮಣ್ಯದ ದರ್ಪಣ ತೀರ್ಥ ಸುದೆ ಕುಮಾರಧಾರಗೂ ಸೇರುನ ನಡು ಭಾಗದ ವಾಲಗದ ಕೇರಿ ಪ್ರದೇಶಡು ದೇವೀರ್ನ ಮೀನುಲು ಬೊಕ್ಕ ನೀರಿಡು ವಾಸಮಲ್ಪುನ ಪಾಕ ಜುವಲು ಸೈತದ ನೀಂದುನ ನೀರಿಡ್ದು ಮಿತ್ತು ಮಿತ್ತು ಬೋರ್ದುನ ಸಂಗತಿ ನಡೆದಿದೆ. ಕುಕ್ಕೆ ಸುಬ್ರಹ್ಮಣ್ಯದ ದರ್ಪಣ ತೀರ್ಥ ಸುದೆ ಕುಮಾರಧಾರಗೂ ಸೇರುನ ನಡುಭಾಗದ ವಾಲಗದ ಕೇರಿ ಪ್ರದೇಶಡು ದೇವೀರ್ನ ಮೀನುಲು ಬೊಕ್ಕ ನೀರಿಡ ವಾಸ ಮಲ್ಪುನ ಪಾಕ ಜುವಲು ಸೈತದು ನೀಂದುನ ನೀರಿಡದ ಮಿತ್ತು ಬತ್ತದ ಬೋರ್ದುನ ಸಂಗತಿ ನಡೆತದೆ. ಭಾರಿ ಪ್ರಮಾಣಡು ಇಂಚ ಸೈದಿನ ತೂದು ಊರುದ ಜನಕುಲಿಗೆ ಬೇಜಾರಾತಂಡು. ಅಲ್ಪದ ವಸತಿ ಗೃಹ ಬೊಕ್ಕ ಒಲಚ ನಡೆದ ಹಾಳು ನೀರು ಸೇರ್ತು ದರ್ಪಣ ತೀರ್ಥ ಹಾಳಾದ ನೀರ್ತ ಬಣ್ಣಳ ಹೇಸಿಗೆ ಆತನೆಂದು ಸಾರ್ವಜನಿಕರು ಏವ್ರತೋ ಜಾತಿರು. ಮೀನುಲ ಸೈತ್ ನಡೆದವರ ವಾಸನೆಡು ಪರಿಸರ ಹಾಳವೊಂದುಂಡು. ಪದರುನ ಸೀಕ್ ಪಗರುನ ಪೋಡಿಗೆ ಉಂಡಾತಂಡು. ಈ ಬಗೆಟ್ ಮಾಹಿತಿ ಪೋದು ಗೊತ್ತಾಂಡಲ ಇಡಿಮುಟ್ಟ ಅಧಿಕಾರಿಲು ಬತ್ತದು ತೂತುಜೇರೆಂದು ಊರು ತೊಕ್ಲು ಏವ್ರತೋ ಜಾಯಿರು. ಬಾಲಗದ ಕೇರಿ ನಿವಾಸಿ ರೇಖಾ. ನಮ್ಮ ಬಾಬನ ಒಂದು ನದಿ ತುಂಬ ನೀರು ಕಲುಷಿತವಾಗಿದೆ. ಮೀನುಗಳೆಲ್ಲ ತುಂಬ ಸತ್ತೋಗಿವೆ. ವಾಸನೆ ತಡೆಯಲಿಕ್ಕಾಗುವುದಿಲ್ಲ. ಸಣ್ಣ ಸಣ್ಣ ಮಕ್ಕಳಿಗೆಲ್ಲ ಕಾಯಿಲೆ ಬರುವ ಪರಿಸ್ಥಿತಿಯಲ್ಲಿದ್ದಾರೆ. ಕೆಮ್ಮು, ಶೀತ, ಜ್ವರ. ಕೆಂಗುಡೇರು ಜೂವದೆತ್ತಿನ ಬೆಳ್ಳಾರದ ಬಿಜೆಪಿ ಯುವ ಮೋರ್ಚಾ ಕಾರ್ಯಕರ್ತರು ಪ್ರವೀಣ್ ನೆಟ್ಟಾರ್ನ ಇಲ್ಲು ಕಟ್ಟುನ ಕನ ನಿಜ ಒಂದುಂಡು. ಹೆಚ್ಚಿನ ಬೇಲೆ ಮುಗಿಯೊಂದಿತ್ತದು ಏಪ್ರಿಲ್ 27ಕ್ಕೆ ಇಲ್ಲು ಒಕ್ಕಿಲು ನಡಪೆರೆ ಉಂಡು. ಒಟ್ಟು 50 ಲಕ್ಷ ರೂಪಾಯಿ ಖರ್ಚಿಡು ಬಿಜೆಪಿ ದಕ್ಲು ಇಲ್ಲು ಕಟ್ಟಾದು ಕೊಡ್ತೇರು. ಕೆಂಗುಡೇರು ಜೂವದೆತ್ತನ ಬೆಳ್ಳಾರದ ಬಿಜೆಪಿ ಯುವ ಮೋರ್ಚಾ ಕಾರ್ಯಕರ್ತರು ಪ್ರವೀಣ್ ನೆಟ್ಟಾರ್ನ ಇಲ್ಲು ಕಟ್ಟುನ ಕನ ನಿಜ ಅವೊಂದುಂಡು. ಹೆಚ್ಚಿನ ಬೇಲೆ ಮುಗಿಯೊಂದಿತ್ತದು ಏಪ್ರಿಲ್ 27ಕ್ಕೆ ಇಲ್ಲು ಒಕ್ಕಿಲು ನಡಪೆರೆ ಉಂಡು. ಪ್ರವೀಣ್ ನೆಟ್ಟಾರ್ ಬದುಕದು ಪುನಗ ಆರಿನ ಪರ ಇಲ್ಲದ ಜಾಕಿಡು ಹೊಸ ಇಲ್ಲು ಕಟ್ಟಾಯರೆ ಬಯಕದಿತ್ತೇರು. ಐತ ಕೆಲಸ ಸುರು ಆಪನೆಡುದುಂಬೆ ಅರಿನ ಪ್ರಾಣ ಪೋತುಂಡು. ಅಪಗ ಅರಿನ ಕುಟುಂಬಗೂ ಸಮಾಧಾನ ಪನಿಯರೆ ಬತ್ತಿನ ಬಿಜೆಪಿ ನಾಯಕರನ್ನ ಮಿತ್ತು ಊರುದ ಬಿಜೆಪಿ ಕಾರ್ಯಕರ್ತರು ಏವ್ರತೋ ಜಾದಿತ್ತೇರು. ಸಮಾಧಾನ ಪಂಡನ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಇಲ್ಲು ಕಟ್ಟಾಯರೆ ಸಾಯ ಒದಗ ಉಂಡು ಪಾತಿರ ಕೊಡ್ತಿತ್ತೇರು. ನವೆಂಬರ್ 1ಕ್ಕೆ ಆರು ಇತ್ತದು ಇಲ್ಲ ಕಟ್ಟೆರೆ ಕುಟ್ಟಿ ಹಾಕದಂಡು. ಪ್ರವೀಣ್ ನೆಟ್ಟಾರ್ ಸಂಸಾರದಕ್ಲಿನ ಇಚ್ಚದಂಚ ಅಕ್ಲು ಕೊರ್ನ ನಕ್ಷದ ರೀತಿಡಿ 2,700 ಚದರ ಅಡಿ ಜಾಕಿಡು ಇಲ್ಲು ಕಟ್ಟದಂಡು. 50 ಲಕ್ಷ ರೂಪಾಯಿ ಖರ್ಚು ಆದಿತ್ತು ಐನ ಪಕ್ಷ ದಿಂಜಾತನಿಗೆ ಇಲ್ಲು ಕಿಲ್ದ ಕಾಕಜಿ ಆತಂಡು. ಪ್ರವೀಣ್ ನಿಲಯ ಪನ್ಪುನ ಪುದರದೀತಂಡು. ಗಣಹೋಮ, ಸತ್ಯನಾರಾಯಣ ಪೂಜೆ ಖಂಡೆ 11 ಗಂಟೆಗೆ ಪುತ್ತೂರು ಜಗದೀಶ್ ಆಚಾರ್ಯ ಬೊಕ್ಕ ಕೂಟದಕ್ಲಿಡಿದು ಭಜನಾ ಸಂಕೀರ್ತನೆ ನಡಪುಣಂದು ಇಲ್ಲು ಕಿಲ್ದ ಕಾಕಜಿಲೆ ಪೋಲಿಡು ಪಾಡ್ತೇರು. ನವೆಂಬರ್ 2ಕ್ಕೂ ಪ್ರವೀಣ್ ಸಮಾಧಿ ಕೈತಲು ಇಲ್ಲು ಕಟ್ಟಿರೆ ಕುಟ್ಟಿ ಆಕಾದಿತ್ತನ ನಳಿನ್ ಕುಮಾರ್ ಕಟೀಲ್ ಮೇ ಅಕೀರಿದ ಉಲೈ ಕೆಲಸ ಮುಗಿಪುಣಂದು ತಿರಿಪಾದಿತ್ತೇರು. ಮುಗ್ರುಡಿ ಕನ್ಸ್ಟ್ರಕ್ಷನ್ ಕಂಪನಿ ಇಲ್ಲು ಕಟ್ಟಿನ ಗುತ್ತಿಗೆ ವಹಿಸೊಂದುಂಡು. ಬಿಜೆಪಿ ಹಿಡಿದು 25 ಲಕ್ಷ, ಸರ್ಕಾರದ್ದು 25 ಲಕ್ಷ, ಯುವ ಮೋರ್ಚಾಡ್ದು 15 ಲಕ್ಷ ರೂಪಾಯಿ ಒದಗಾದಿರು. ಅಪ್ಪೆ ಅಮ್ಮನ ಪುದರು ಶಾಶ್ವತವಾದ ಒರಿಯೊಡೊಂದು ಒಡಿಪು ಕಟ್ಟಪಾಡಿ ಸರ್ಕಾರಿ ಗೊಡ್ಡೆದ ಕರಿದು ಪೋಯಿನ ಅಪ್ಪೆ ಸುವರ್ಣ ಬೊಕ್ಕ ತೋಮಣ್ಣಿ ಸುವರ್ಣ ಮುಕುಲಿನ ಮಗಳು ಮಂಜುಳಾ ನಾಗರಾಜ್ ಮುಲ್ಪದ ಪಂಚಾಯತ್ ಸುತ್ತದ ಜಾಕೆಡು ಅಪ್ಪೆ ಅಮ್ಮನ ನೆಂಪುಗಾದ ಸಜ್ಜಿದ ಬಾಲವನ ಮಲ್ತದೆರು. ಇತ್ತೆ ಆ ಬಗೆಟ್ಟು ಒಂಜಿ ವರದಿ. ಬದುಕದ ಪುಣ್ಯ ಫಲವಾದ ನಮ್ಮ ಕರಿದು ಪೋಯಿ ಬೊಕ್ಕ ಸ್ವರ್ಗ ತಿಕ್ಕೊಂಡೊಂದು ಪನ್ಪುನ ನಂಬಿಕೆ ಮಾತ ಧರ್ಮೋಡ್ಲ ಉಂಡು. ಇಂಚಿನ ನಂಬಿಕೆನು ಒರೆಪಾ ಒಂದು ಬತ್ತನ ಕುಟುಂಬ ಒಂಜೆತ್ತ ಸದಸ್ಯರು ಅಪ್ಪೆ ಅಮ್ಮೆ ಕರಿದು ಪೋಯಿ ಬೊಕ್ಕ ಅಕ್ಲಿನ ಪುದರು ಶಾಶ್ವತವಾದ ಒರಿಯೊಡೊಂದು ಸಾರ್ವಜನಿಕ ಜಾಕೆಡು ಸಜ್ಜಿದ ಬಾಲವನ ಕಟ್ಟದು ಪುಣ್ಯ ನೆಂಪು ಮಲ್ತೊಂದೆರು. ಅಮ್ಮನ 10ನೇ ವರ್ಷದ ದಿನ ಈ ದಿನವೂ ನಮ್ಮ ಎಡ್ಡೆ ರೀತಿಡು ಎಡ್ಡೆಡ್ಡೆ ಪ್ರಾಜೆಕ್ಟ್ ಮಲ್ತದು ಅಕ್ಕಲಿಗೆ ಅಕ್ಕಲ ಮನಶಾಂತಿ ಕೊರೋಡು ಪಂದು ಎಂಕುಲು ಎಡ್ಡೆಡ್ಡೆ ಪ್ರಾಜೆಕ್ಟ್ ಮಲ್ಪುವ. ಈ ಸಮಯ ಇತ್ತದ ಸಮಯ ಜೋಕುಲು ಮೊಬೈಲ್ ಬೊಕ್ಕ ಇಲ್ಲಡೆ ಕುಲ್ಲೊಂದು ಟಿವಿ ತೂಪುನು ಮಲ್ಪೊಂದು ಉಪ್ಪೇರು.
ಆಂಡ ನಮ್ಮ ಐಕು ಆ ಜೋಕ್ಲಿಗೋಸ್ಕರ ಈ ಚಿಲ್ಡ್ರನ್ಸ್ ಪ್ಲೇ ಪಾರ್ಕ್ ಮಲ್ತ ಐಟಡ್ ದಸರದು ಜೋಕುಲ್ ಪೂರ ಪಿದೇ ಬತ್ತದು ಗೊಬ್ಬುದು ಅಟ್ಲೀಸ್ಟ್ ಅಕ್ಲೇನ ಒಂಜಿ ಮೈಂಡನ್ನು ಫ್ರೆಶ್ ಮಲ್ತದು ಎಡ್ಡೆ ರೀತಿನ ಮಲ್ಪೇರು ಈ ಪ್ರಾಜೆಕ್ಟ್ ಮಲ್ತಿನೈಕ ನಮ್ಮ ಪಪ್ಪ ಅಮ್ಮನ ಮನಸ್ಸಿಗೆ ಶಾಂತಿ ತಿಕ್ಕುನು ಪನ್ಪಿನ ಆಶೆಡು ನಮ್ಮ ಮಲ್ಪುವ ಈ ಒಂಜಿ ಪ್ರಾಜೆಕ್ಟ್ ಆ್ಯಕ್ಚುಲಿ ಮಾತಾ ಬಾಲವಾಡಿದ ಎದುರುಡು ಬಾಲವನ ಉಪ್ಪುಡು ಮಾತೆರ್ಲ ಉಂದೇನು ಪ್ರಾಜೆಕ್ಟ್ ಮಲ್ಪಲೇದೆ ಪನ್ನಾಗ ಮೂಲು ಮಾತ್ರ ಆಯ್ತು ಬೇತೆ ಕಡೆಟ್ಲ ಓಲೋಲು ಬಾಲವಾಡಿ ಉಂಡು ಓಲೋಲು ಜನಕ್ಲೆಗ್ ನೆಸಸರಿ ಉಂಡು ಅವೇನು ನಿಕಲು ಬಾಲವನ ಮಲ್ಪಲೆ ಅಂಚೆಸದು ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಗೊಬ್ಬೆರೆಗು ನಿಕಲ ಇಲ್ಲದಗಲಿಗಲ ಮಲ್ಲಗಲಿಗಲ ಎಡ್ಡೆ ಆಪುಡು. ಉಡುಪಿ ಜಿಲ್ಲೆದ ಕಟಪಾಡಿ ಕೈತಲು ಸರ್ಕಾರಿ ಗುಡ್ಡೆ ಪರಿಸರಡು 500 ಹೆಚ್ಚ ಎಲ್ಲು ಉಂಡು ಅಂಗನವಾಡಿ ಉಂಡು ಜೋಕುಲು ಬಜಿ 4 ಗೋಡೆದ ನಡುಟೆ ಗೊಬ್ಬುವೆರೆ ಇಂದೇನು ತೆರೆದು ಸರ್ಕಾರಿ ಗುಡ್ಡೆದ ಕರಿದು ಪೋಯಿನ ಅಪ್ಪಿ ಸುವರ್ಣ ಬುಕ್ಕ ತೋಮಣಿ ಸುವರ್ಣ ಮುಕುಲಿನ ಮಗಳು ಮಂಜುಳ ನಾಗರಾಜ್ ಮುಲ್ಪದ ಪಂಚಾಯತ್ ಸುತ್ತುದ ಜಾಕಿಡು ಅಪ್ಪೆ ಅಮ್ಮನ ನೆಂಪುಗಾದ ಸಜ್ಜಿದ ಬಾಲವನ ಮಲ್ತದೆರು. ಸರ್ಕಾರಿ ಗುಡ್ಡೆ ನಾಗರಿಕ ಸಮಿತಿ ಗುರ್ಕಾರ್ಯರು ಡೇಸಾ ಈ ಬಗೆಟ್ ಪಾತಿರ್ದು ಮೆಚ್ಚುಗೆ ತಿರುಪಾದಿರು. ಈ ಒಂದು ಬಾಲವನವನ್ನು ನಿರ್ಮಿಸಲು ನಮಗೆ ಸಹಾಯವನ್ನು ಮಾಡಿದ್ದಾರೆ. ಇದು ಒಳ್ಳೆಯ ಉದ್ದೇಶ ಅಂತ ನಾನು ಹೇಳ್ಬೋದು. ಯಾಕೆಂತ ಹೇಳಿದರೆ ನಮಗೆಲ್ಲ ತಿಳಿದ ವಿಷಯ, ಈಗಿನ ಮಕ್ಕಳು ಹುಟ್ಟಿದ ಕೆಲವೇ ದಿನಗಳ ನಂತರ ಮೊಬೈಲಿಗೆ ಎಡಿಟ್ ಆಗ್ತಾರೆ. ಆದರೆ ನಮ್ಮ ಒಂದು ಉದ್ದೇಶ ಇತ್ತು, ನಮ್ಮ ಅಧ್ಯಕ್ಷರ ಒಂದು ಉದ್ದೇಶ ಇತ್ತು, ಮಕ್ಕಳು ಆದಷ್ಟು ಮೊಬೈಲ್ನಿಂದ ಹೊರಗೆ ಬಂದು ಇಂಥ ಒಂದು ಪರಿಸರದಲ್ಲಿ ಇಂಥ ಜಾಗದಲ್ಲಿ ಮಕ್ಕಳ ಆಟವನ್ನು ಆಡಿ ತನ್ನ ಸಮಯವನ್ನು ಖರ್ಚು ಮಾಡಬೇಕಂತ. ಇತ್ತಿದ ಜೋಕುಲು ಮೊಬೈಲ್ ಕಂಪ್ಯೂಟರ್ ಇಂದ ಕೈಟ್ ಪತ್ತೊಂದು ಕಾಲೇಜ್ ದೆಪ್ಪುವೆರು ಜೋಕ್ಲಿನ ಒಟ್ಟುಗು ಸೇರಿದು ಗೊಬ್ಬನ ಕಾಲ ದೂರ ಆತಂಡು ಅಂಚಿನ ಪೊರ್ತುಡು ಇಂಚಿನ ಬಾಲವನ ಮಲ್ತದು ಉಮೇದು ಕೊರಡಾತಂಡು ಅಪ್ಪೆ ಅಮ್ಮನ ಪುಟ್ಟುನ ದಿನತಾನಿ ಒಟ್ರಾಸಿ ಖರ್ಚು ಮಲ್ತದು ಹಾಳು ಮಲ್ಪನಕ್ಲಿಗೆ ಈ ಕುಟುಂಬ ಮಾದರಿ ಆತಂಡು ಸಾರ್ವಜನಿಕ ವಲಯಡು ಭಾರಿ ಮೆಚ್ಚುಗೆ ತೋಚಿತು ಬೈತಂಡು. ಕೊಡ್ಲಡು ಬೊಂಬಾಯಿಗೆ ಏಪ್ರಿಲ್ 8 ವಿಶೇಷ ರೈಲು ಸಂಚಾರದ ವ್ಯವಸ್ಥೆ ಮಲ್ತದನು ಇತೆ ಆ ಬಗ್ಗೆ ಒಂಜಿ ವರದಿ. ಕೊಡ್ಲಡು ಬೊಂಬಾಯಿಗೆ ಏಪ್ರಿಲ್ 8 ವಿಶೇಷ ರೈಲು ಸಂಚಾರದ ವ್ಯವಸ್ಥೆ ಮಲ್ತದಂಡು ಒಂದು ಒಂಜೆ ಕಡೆಗೆ ಪೋಪುನ ರೈಲು ಆದಿತ್ತದು 0 ನಂಬರ್ದ ರೈಲು ಕುಡ್ಲ ಜಂಕ್ಷನ್ ರೈಲ್ ಆಫೀಸ್ ಹಿಡಿದು ಏಪ್ರಿಲ್ 8 ಬಯ್ಯ ಆಜ್ 10 ಪಿದಾಡ್ದು ಮನದಾನಿ ಮಧ್ಯಾಹ್ನ 1:15 ಬೊಂಬಾಯಿ ಲೋಕಮಾನ್ಯ ತಿಲಕ್ ಟರ್ಮಿನಲ್ಗೆ ಮುಟ್ಟುಂಡು. ಈ ರೈಲು ಸುರತ್ಕಲ್, ಒಡಿಪು, ಕುಂದಾಪುರ, ಮೂಕಾಂಬಿಕಾ ರೋಡ್, ಬೈಂದೂರು, ಭಟ್ಕಳ, ಮುರುಡೇಶ್ವರ, ಕುಮಟ, ಕಾರವಾರ, ಕಾಣಕೋಣ, ಮಡಂಗಾವ್, ಕರ್ಮಲಿ, ಕುಡಾಲ್, ಕಂಕಾವ್ಲಿ, ರತ್ನಗಿರಿ, ಸಂಗಮೇಶ್ವರ ರೋಡ್, ಸಾವರ್ದ, ಚಿಪ್ನುಣ್, ಖೇಡ್, ವೀರ್, ರೋಹಾ, ಪನ್ವೇಲ್ ಬುಕ ಥಾನೆ ಸ್ಟೇಷನ್ ಲೆಡು ಈ ರೈಲು ಒಂತುಂಡು. ಶಾಲೆ ಕಾಲೇಜಿಗೆ ರಜೆ ಒಪ್ಪು ಅವರ ಜನಕುಲಿನ ಒತ್ತಡ ಗುಮಾನಗೊದ್ದೆ ತಂದು ಈ ವಿಶೇಷ ರೈಲು ಸಂಚಾರ ವ್ಯವಸ್ಥೆ ಮಲ್ತದನೆಂದು ಪ್ರಕಟಣೆ ತೆರಿಪಾದಿರು. ಕರಾವಳಿ ಭಾಗದ ಕೆಲವು ಜಾಗಲೆಡೆ 2 ದಿನ ಸಾಧಾರಣ ಬರ್ಸ ಬರ್ಪುನ ಅಂದಾಜಿ ಉಂಡೊಂದು ಹವಾಮಾನ ಇಲಾಖೆ ತುಂಬತ್ತ ತೆರಿಪಾದಂಡು. ಕರಾವಳಿ ಭಾಗದ ಕೆಲವು ಜಾಗಲೆಡೆ 2 ದಿನ ಸಾಧಾರಣ ಬರ್ಸ ಬರ್ಪುನ ಅಂದಾಜಿ ಉಂಡೊಂದು ಹವಾಮಾನ ಇಲಾಖೆ ತುಂಬತ್ತ ತೆರಿಪಾದಂಡು. ಕರಾವಳಿಡು ಯೆಲ್ಲೋ ಅಲರ್ಟ್ ಘೋಷಣೆ ಆತಂಡು ಒಂದು 10 ಏಪ್ರಿಲ್ 10 ಮುಟ್ಟ ಕರ್ನಾಟಕದ ಪಾಕ ಜಿಲ್ಲೆಲೆಡು ಎಡ್ಡೆ ಬರ್ಸ ಬರ್ಪುಣೊಂದುಲ ಹವಾಮಾನ ಇಲಾಖೆ ತೆರಿಪಾದಂಡು. ಬೆಂಗಳೂರು, ತೆನ್ಕಾಯಿ, ಉಳನಾಡ್ಲ ಬೇತೆ ಬೇತೆ ಜಿಲ್ಲೆಲಿನ ಕೆಲವು ಜಾಕೆಲೆಡು ತೆಡ್ಲು ಮಿಂಚಿ ಬೊಕ್ಕ ಬರ್ಸ ಬೈದಂಡು. ಅಂಚನೆ ಬುಧಾರೆಡ್ದು 5 ದಿನ ಬರ್ಸ ಬರಿಯರೆ ಉಂಡೊಂದು ಇಲಾಖೆ ತೆರಿಪಾದಂಡು. 5 ದಿನೊಟ್ಟು ಏಪ್ರಿಲ್ 8 ದಕ್ಷಿಣ ಉಳನಾಡು ಜಾಕೆಲೆಡು ಸಾಧಾರಣ ಬರ್ಸ, ಕರಾವಳಿದ ಉತ್ತರ ಕನ್ನಡ, ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಪಾಕ ಕಡೆಡು ತೆಡ್ಲು ಮಿಂಚಿದ ಒಟ್ಟುಗೂ ಜೋರು ಬರ್ಸ ಬರ್ಪಣ ಸಾಧ್ಯತೆ ಉಂಡೊಂದು ಹವಾಮಾನ ಇಲಾಖೆ ತೆರಿಪಾಂಡು. ಕುಡ್ಲ ಅತ್ತಾವರ ಅರಸು ಮುಂಡತ್ತಾಯ ದೈವಸ್ಥಾನದ ಕಾಲಾದಿ ಉಚ್ಚಯ ಅತ್ತಾವರ ಬಂಡಿ ಏಪ್ರಿಲ್ 8 13 ಮುಟ್ಟ ನಡಪುಡು. 8 ಶನಿವಾರ ಬಯ್ಯ 5 ಕೊಡಿಮರ ಏರಾದು ರಾತ್ರಿ 10 ಭಂಡಾರ ಬತ್ತದು ಕೊಡಿಯೇರುಂಡು. 9 ರಾತ್ರಿ ಅರಸು ಅಡ್ನೆ ಮೆಗ್ಯನ ಕಂಚಿನ ನೇಮ, 10 ರಾತ್ರಿ ವೈದ್ಯನಾಥನ ಅರ್ಧ ಬಂಡಿ ನೇಮ, 11 ರಾತ್ರಿ ಅರಸು ದೈವದ ಇಡಿಬಂಡಿ, 12 ರಾತ್ರಿ ಜುಮಾದಿ ಬಂಟ ನೇಮ, 13 ಪುಲ್ಯಕಾಂಡೆ ವೈದ್ಯನಾಥನ ವಲಸರಿ ಬೊಕ್ಕ ಪರಿವಾರ ದೈವಲಿನ ನೇಮ ನಡೆಪೆರೆ ಉಂಡೊಂದು ಪ್ರಕಟಣೆ ತೆರಿಪಾದಿರು. ಇಡೆಗೆ ಇನ್ನಿತ ತುಳಸುದ್ದಿಲ ಮುಗಿಡು ನನ್ನ ಲಾತು ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7 ಸಲ್ಮೆಲೋ.